ಸುಜುನ ಬರ್ಡೇ ಸೆಲೆಬ್ರೇಷನ್ ಮಂತೊಂದುಲ್ಲೆರ್ ಆತುಜಿ. ಈ ಪೋಸ್ ಕೊರಿಸಿಂದ ಅಡ್ಡ ಬರ್ತದೆ ನೀ ತೋಜಿನಿ ಅಜ್ಜ. ಯೂಟ್ಯೂಬ್. ಯಬ್ಬ ಇಳಿಸಲಿ ರಂಗಾಲಿ. ರಂಗಾಲಿ. ಆರು ಓಲ ಇಪ್ಪಡಿತ್ತು. ಮೋನೆ ಗಡ್ಡ. ಅಮ್ಮೆ ಕಾವ್ಯ ಇತ್ತ ಮಸ್ತಿನ ವೀಡಿಯೋ ಡಿಜ್ಜಲೆಲ್ಲ ಮೊಲನ ಮರ ತುಳಿತಾರ ಸರಿ ಉಪ್ಪಗ ಮರ. ಪದ್ಯ ಅಲ್ಲಿ. ಟೇಸ್ಟ್. ಲಕ್ಲೆ ಜೋಕ್ ಲಟ್ಟಾರಚ್ಚಿ. ಹೋದೆ ಇಂಜಲ. ಫೋಟೋ ಹಾಕುದು ಸುಬ್ಬಕ್ಕ. ಹಾಯ್ ಹಾಯ್ ಹಾಯ್. ಆಗ ಅವು ಬರ್ಚಿಗೆಂಬೆ ಆಗ ಅವು ಬರ್ಚಿ ಕೂಡ ನಿನಗೆ. ನಮ್ಮ ಕಾರ್ತಿಕನ ಲೈನಿನೇ ಬರ್ತದೆ. ತೂದು ತೂದು ಬಾಡಿಗೆ ವನಸ್ಸು ಎಲ್ಲರೂ ಸಾಯಿ ಕ್ಯಾಟ್ರಿಂಗ್ಸ್ ವನಸ್ ಸೂಪರ್. ಈಗ ಅರ್ಧ ವಿಡಿಯೋ ಕೊಡೋಣ. ಹಲೋ ಅಲ್ಲ ಬಲ್ತೀನಿ. ಹಾಯ್ ಮನ್ ಬಾಯ್. ವೀಡಿಯೋ ಬಂದ್ಪೋಜ ಸರಿ ತಿನ್ನು ತಿನ್ನು ವಿಡಿಯೋ ಕನಕ ಸ್ಟೈಲ್ ಬಂದ್ಪೋಜ ಹಾಲು ವಿಡಿಯೋ ಇತ್ತೆ ವಿಡಿಯೋ. ಬರ್ತ್ಡೇ ಸೆಲೆಬ್ರೇಷನ್ ಅಮ್ಮಿಯ ಅಮ್ಮಿ ತೋಜಾರು. ಅಮ್ಮಿಗೆ ತರಕಾರಿ. ತೂಲೆ ಕಡೆ ಎಂಚೆ ಇತ್ತು ನಿತ್ತು ಎಂಚೆ ಆನಂದ್ ತೂಲೆ ಕಾವ್ಯ. ಕುಳ್ಳೆ ಕುಳ್ಳೆ. ಎಂಕಾಲ ಅಡಿಗೆದ ಕುಕ್ಕು ತೂಲೆ ಆಯ್ ಫಸ್ಟ್ ಹಿಂಗೆ ಕುಕ್ಕ ಕುಕ್ಕ ಆಯ್ ಕುಕ್ಕ ಅಡಿಗೆದ ಅಯ್ಯಂತ ಕಮ್ಮಿಡ ಅಡಿಗೆದ. ಕಾಸ್ಟ್ಲಿ ಟೊಮೆಟೊ ಮಾತ್ರ ಕಾಸ್ಟ್ಲಿ ಅದಾ? ಟೊಮೆಟೊ ತಿನ್ನೋಡ್ಲೆ ಕಣ ಕಾಸ್ಟ್ಲಿ ಆತ. ಇಂದು ಪೂರ ಎಂಗ್ಲ ಫ್ಯಾಮಿಲಿ ರಕರ ಫ್ಯಾಮಿಲಿ ಅಂಚ ಮನಸ್ಸು ಪೂರ ಆಂಡ್ ಎಂಕ್ಲ ಮಾತ್ರ ಮನಸ್ಸಾರ. ಬರ್ತ್ಡೇಗ್ ಪೂರ ಡೆಕೋರೇಷನ್ ಮಾಡ್ತಾರೆ ಪೂರ ಆಯ್ ಪಾಪ ಆತ ಕಾಸು ಕೊಡ್ದು ಆಗ ಬೇಜಾರ. ಪಾರ್ಟಿ.